ಶಾಪಿಂಗ್ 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 ಬಾಂಬೆ ಬರ್ತದ ಶಾಪಿಂಗ್ ಮಲ್ತ ಜಿಡೆಂಚ ಹಾಯ್ ನಮಸ್ಕಾರ ಮಾತಾಡಿ ಎಂಚಲ್ಲ ಎಂಕಲ್ ಬೈದ ಮುಂಬೈದ ಬೆಸ್ಟ್ ಶಾಪಿಂಗ್ ಸ್ಟ್ರೀಟ್ ಕೊಲಬಾ ಕಾಸ್ವೇ ಏನ ಪ್ಲೇಸ್ ಕೊಲಬಾ ಕಾಸ್ವೇ ಈಗ ಮೇನ್ ಗೈಡ್ ಏನಿತ ವಿನೀತ್ दादा बढ़ गए अरे मामा पप्पा के कॉल मलते अरे पंडित కొంచెం బెల్ట్ కన్నా దుమ్ముగా ఒక బేత దాల బోడకి ఉండే ఒక బేత అమ్మ బోడికి खुशी मारे साकु बोडिಗೆ బేత ಒಂದು ಹೋಟೆಲ್ ಯಾರದ ಲಿಯೋಪೋಲ್ಡ್ ಕೆಫೆ ಆ್ಯಂಡ್ ಬಾರ್ ಒಂದು ದಾದ ಕ್ರ್ಯಾಕ್ ತೋಜೊಂದುಂಟು ಒಂದು ಲಾಸ್ಟ್ ಟೈಮ್ 26/11 ದಾದ ಟೆರರಿಸ್ಟ್ ಅಟ್ಯಾಕ್ ಆತಂಡ ಆ ಟೈಮ್ ಅದು ಪೂರ ಆತಿನ ಅಂಚಿನ ಶೂಟ್ ಮೂಸ್ ಬರ್ತದೆ ಶೂಟ್ ಮಾಡ್ತೀನಿ ಟೆರರ್ ಅಟ್ಯಾಕ್ ಆತಿನ ಫಾರಿನರ್ಸ್ ಅನ್ನು ಟಾರ್ಗೆಟ್ ಮಾಡ್ತದ್ದು ಮಲ್ದಿನ ಅಂಚಿನ ಅಟ್ಯಾಕ್ ಹೈಯೆಸ್ಟ್ ಫಾರಿನರ್ಸ್ ಅಂಚಿನ ಫಾರಿನರ್ಸ್ ಬರ್ಕೊಂಡು ಅಂಚಿನ ಜಾಗ ಸ್ವಲ್ಪ ಮಸ್ತ್ ಕಮ್ಮಿಗೆಲ್ಲ ತಿಕ್ಕೊಂಡು ಬ್ರ್ಯಾಂಡೆಡ್ಲ ತಿಕ್ಕೊಂಡು ಟೀ ಶರ್ಟ್ಸ್ ಎಂಚಿನ ಬೋರ್ಡ್ ಅವು ತಿಕ್ಕೊಂಡು ಫುಲ್ ಟೀ ಶರ್ಟ್ಸ್ ಲೇಡೀಸ್ ಜೆಂಟ್ಸ್ ಜೋಕಲ್ನ मुगल पिरोड बाकी है यार ಎಂಚ ಉಂಡು ಭಾರಿ ಫುಲ್ ಉಂಡು ಶಾಪಿಂಗ್ ಏರಿಯಾ ಶಾಪಿಂಗ್ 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 ಭಲೆ ಭಲೆ ಗಾಯ್ಸ್ ಏನಿದು ಒಕ್ಕೊಂದುಲ್ಲೆ भले भले गाइस शॉपिंग अपन शॉपिंग करेंगे ये तो क्या विनीत 250 द टी शर्ट फुल शॉपिंग ಇದು ನಮ್ಮ ದೇಶ ಈಸ್ಟ್ ಇಂಡಿಯಾ ಕಂಪನಿದ ಅಂಡರ್ ಡುಪ್ಪನಾಗ ಅಕಲ್ ಬಿಸ್ನೆಸ್ ಡೆವಲಪ್ ಮಲ್ಪರಿಗೆ ಮಲ್ದಿನ ಅಂಚಿನ ಒಂದು ಏರಿಯಾ ಉಂಟು ಇತ್ತೆ ಒಂದು ಒಂಥರ ಫ್ಯಾಷನ್ ಸ್ಟ್ರೀಟ್ದ ಲೆಕ್ಕ ಆತನ ಕೊಲಬಾ ಕಾಸ್ವೇ ದಾದ ಉಂಡು ದಾದ ಇಜ್ಜಿಂದ ಇಜ್ಜಿ ಮಾತಲ್ಲ ಉಂಟು ಪೂರ ಅಲ್ಪ ಅಲ್ಪ ಬಾಕಿ ಆತೇರು 11 ಜನ ಉಲ್ಲ ರಡ್ಡು ಮುಜೆ ಟೀಮ್ ಆತಂದು ನಾನು ಓಲ್ ತಿಕ್ಕುವೇರೆ ಏನು ಚಂದ ಗೊತ್ತಿತ್ತು ನಾನು ಮಲ್ಪಾರ್ದು ಗೇಟ್ ವೇ ಆಫ್ ಇಂಡಿಯಾ ಪಕ್ಕೆಲ್ಲ ಕೆಲಪುರ ಪ್ಲೇಸಿಗೆ ಫಾರೆಂಟ್ಗೆ ಗೊತ್ತಿತ್ತು ನಾನಂತೂ ಫಸ್ಟ್ ಟೈಮ್ ಬರೋಂದಿಲ್ಲ ಇಡೀಗೆ ಪೂರ ಒಡೆಪುರಲ್ಲೇ ತುಂಬ ಪೇರ್ತು ಓಡ್ ನಾನು ಹೆಂಗಲ್ಲ 2 ಜನ ಮಿಸ್ ಆತೀರಿ ಕಾತ ಒಂದಲ್ಲ ಕಲೆ ಬಾಲೆ ಬಡ ಆತ ಕೃಷಿಗೆ ಬಡ ಆಪಣ ಅವು ಫೋಟೋ ಬರ್ತೀನಿ ಇಂಚ ಮಲ್ತದ ಅದಕ್ಕೆ ಫೋಟೋ ಬರ್ತೀನಿ ನಾವು
ಹಬ್ಬನ ಮಂಡೆ ಹಬ್ಬ ಬಿದ್ದೆಗಾಡ ಬಿಡುದು ಡೋಲ್ ಬೋರ್ಡ್ ಏತೇದ ವಿನೀತ್ 400 ಟ್ರ್ಯಾಕ್ ಬಕ 350 ಶಾರ್ಟ್ ಸುಲುಟ್ ಬನ್ನಿ ಚಿನ್ನ ಏತೇತ ಮುಂಜಿನೂರು 50 ಎಂಚಿನ ಪಂಪಿನ ವಿನೀತ್ ಎಕ್ಸ್ಪರ್ಟ್ ಬರ್ತಾರೆ ಅಂಕಲ್ ಕ್ವಾಲಿಟಿ ಚೆಕ್ ಕ್ವಾಲಿಟಿ ಚೆಕ್ ಮಲ್ಬರೆ ಶೋಕನ್ ಕ್ವಾಲಿಟಿ ಎಕಡೆ ಇರ್ದಿಂಚಿ ಮೂಲೆ ಬಾಕಿ ಆತ ಒರಿ ಬಂದಾಗ ಒರಿ ಬೋಪಿನ್ ಇಂಥೆರಡು ಜನ ನಾಡೊಂದಿಲ್ಲ ಬರ್ತೇವೆ ಅದೇ ಅವಳು ಸ್ಲೇಟ್ ಬೋರ್ಡ್ಗೆ ಪ್ಲೇಟ್ ದಿಯಾ ನಮ್ಮ ಮನೆ ಬಾತು ಹೋತ ಹತ್ತು ಅಕ್ಕಲ್ ಬಂದ ನಿಕ್ಕಲಿದ್ದಾರೆ ಮಾರೆ ಹೋಯ್ ನಾನು ಗೇಟ್ ವೇ ಆಫ್ ಇಂಡಿಯಾ ಹೋಗಂದಲ್ಲ ರೇಟ್ ಬರ ಪನ್ನಾಗ 700 ಮನದ್ದು ಬಂದ್ಬೇರು ಒಂಜಿ ಟೀ ಶರ್ಟಿಗೆ ಬರ ಬೊಕ್ಕ ಅರ್ಧ ರೇಟಿಗೆ ಬರ ಕೊರ್ದು ಹೋಗ್ಬೇಕು ಚರ್ಚೆ ಮಾಡ್ತಾನ ಮಾತ್ರ ಇದು ಜಂಡ 700 ಊರ್ದಾಕಲ್ಲಿ ಎಂತ ಉಂಡ ನಮ್ಮ ಹಿಂದಿ ಬಾತೇರ್ನ ತೂದೆ ಗೊತ್ತಾಪುಂಡು ಅದಾಗ 700 ಇತ್ತಿನ 1000 ಆಪು ಮುಲ್ತ ಹಿಂದಿ ಅವು ಓಲ್ ಪೌಂಡಲ್ಲ ಅಂಚೆ ನಮ್ಮ ಬೆಂಗಳೂರಿಗೆ ಹೋದ ನಮ್ಮ ಕನ್ನಡ ತೂನ ಗೊತ್ತಾಪುಂಡು ಮಂಗಳೂರಾಗೇನು ಅಂಚೆನೆ ಮುಲ್ ಬತ್ತು ಹಿಂದಿ ಬಾತೇರ್ನೆಲ್ಲ ಗೊತ್ತಾಪುಂಡು ಗೇಟ್ ವೇ ಆಫ್ ಇಂಡಿಯಾ ಬೋರ್ಡ್ ಹಾಕ್ತಡ್ಡೆ ಥ್ಯಾಂಕ್ ಯು ದಾದಿ ಬನ್ನಿ ಚೆನ್ನ ಜೋರ್ ಗರಂ ಮಸ್ತ್ ಚೆನ್ನ ಜೋರ್ ಗರಂ ಬಾಂಬೆ ಸ್ಪೆಷಲ್ ಚೆನ್ನ ಜೋರ್ ಗರಂ ಉಂದು ಅಂದ ಇಲ್ಲಾಡು ಮಲ್ಪಲ್ಲಿ ಆತೆ ಪರ ಟ್ರೈ ಮಾಡ್ಬೇಕು ಇಲ್ಲಾಡು तुझे यहाँ टेस्ट तो तुझे कई बार ओ हाँ हाँ करिए ಖಾಲಿ ಆನೆ ಇದು ನೋಡ ಬಲ್ದೆ ಏ ದಿಯಾ ಉಯಿಪಿ ಆಪನ್ನು ಚೆನ್ನ ಜೋರ್ ಗರಂ ಸ್ಪೆಷಲ್ ಮುಂಬೈ ಸ್ಪೆಷಲ್ ಸಾಕಂಡಿ ದಾದೆ ಆಯ್ತಾ ಬುದಾರ ಚೆನ್ನ ಜೋರ್ ಗರಂ ಮುಂಬೈ ಸ್ಪೆಷಲ್ ತುಳುಟ್ಟು ದಾದೆ ಅನ್ಪಿಂಗ್ ಗೊತ್ತಂಡೆ ಚರ್ಮುರಿಯಾ ಕಡ್ಲೆ ಜೋರ್ ಬೆಚ್ಚೊಂಡೊಂದು ನೀವು ತಾಜಿಲ್ಲ ಮತ್ತೊಟ್ಟು ಇತ್ತೆ ಎಂಕಲ್ ಬೈದ ಚಿನ್ನು ಹೋಲಲ್ಲ ಗೇಟ್ ವೇ ಆಫ್ ಇಂಡಿಯಾ ಗೊತ್ತಿಜ್ಜೆ ತೂ ನಾನು ಟಿಕೆಟ್ ಉಂಡಾ ಟಿಕೆಟ್ ಉಂಡಾ ಫ್ರೀಯಾ ಇಜ್ಜ ಜನನೇ ಜನ ಜಂಗುಳಿ ಅದ ಬೊಂಬೈದ ವಡಪಾವ್ ಎಂಚೋಣ ಖಾಲಿ ವಡಪಾವೇ ತಿಂಪಿನದು ಮರನೀರು ತಿಂಚಿ ಅವು ಪುರ ಬರ್ರೆ ಅಲ್ಲಿ ನೀರು ಜೋಕಲೆ ಪುರ ಅವೇನು ಕಲ್ಪವನ ನೀರು ಬರೋಡು ನೀರೇ ಬರ್ಪಿನತೆ ಅಂದವೇ ಗೇಟ್ ವೇ ಆಫ್ ಇಂಡಿಯಾಗೆ ಎಂಟ್ರಿ ಉಂಟು ಪುಲ್ಲೈಪೋಯಿ ಚೊಂಡ ತೂಕ ಪುಲ್ಲೈಪೋಯಿ ಗೇಟ್ ವೇ ಆಫ್ ಇಂಡಿಯಾ ಮುಲ್ಪರ್ದ ತಾಜ್ ಬೊಕ್ಕ ನ್ಯೂ ತಾಜ್ ಓಲ್ಡ್ ತಾಜ್ ಇಲ್ಲ ನ್ಯೂ ತಾಜ್ ಇಲ್ಲ ಎಂಚ ತೋಜ್ ಉಂಟದು ತಚ್ಚಗೆ 15 ವರ್ಷ ಹೊಟ್ಟುವರೆ ತಿಕ್ಕುನು ಏಕಲ್ ಬರ್ರೆ 37 ವರ್ಷ ಬೋರ್ಡಾನ್ ಇಡೀ ಅದ ಬಿಟ್ಟ ಹುಟ್ಟೋದು 37 ವರ್ಷ ಇವಾಗ ಒಂದು ಪುರ ತೂವರೆ ತಿಕ್ಕುನು
ನಮ್ಮ ದೇಶದ ಏತು ಪೂರ ಜಾಗ ಉಂಡು ಅದ ತೂಪಿನ ಅಂಡ ಒಂದು ಪೂರ ಟಿವಿಡ್ ಯೂಟ್ಯೂಬ್ ಪೂರ ತೂ ಒಂದಿತ್ತ ಇತ್ತೆ ಮೂಲೆ ಬತ್ತ ತೂಪಿ ಲೆಕ್ಕ ಉಂಟು ಕಪಲ್ಸ್ನ ಫೋಟೋ ಶೂಟ್ ಒಂದು ಅಲ್ಪ ತುಲೆ ಹೊಸತ್ತು ಮತ್ಮಯ ಮಲ್ತಾರೆ ಜೋಡಿ ಅಮ್ಮ ಮಗನ ಅತಿ ಬಂದಿನಿ ಬಾಲಿಗ 2ನೇ ವರ್ಷ ಬರ್ರೆ ವರ್ಷ ಅಂಡ್ ಇಡೆ ಗೇಟ್ ವೇ ಆಫ್ ಇಂಡಿಯಾ ಅಂದ ಅವೇ ಬಂದಿನಿ ಏಕಲ್ ಟಿವಿ ಯೂಟ್ಯೂಬ್ ಐತೆ ತಗೊಂಡಿದ್ದೀನಿ ಲಕ್ಕಿ ಬಾಯ್ ಭಾರಿ ಖುಷಿ ಅಂಡ್ ಮಾತ್ರ ಅಮೂಲ್ ತೂದು ಒಂದು ಪೂರ ತೂಪ ಬಂದು ಎನ್ನದಲ್ಲೇ ಇತ್ತು ಜಿಡೆ ಪೂರ ಬರ್ಪ ಬಂದು ದಾದನ ಒಂಜಿ ಬಾಂಬೆ ಬರ್ತೀನಿ ಇಟ್ಟು ಒಂದು ಪೂರ ತೂವರೆ ಇಕ್ಕೊಂಡು ಭಾರಿ ಖುಷಿ ಅಂಡ್ ಮಾತ್ರ ಭಾರಿ ಒಂಚಿ ಲಾಯ್ಕದ ವ್ಯೂ ನೈಟ್ಗಿಲ್ಲ ಜನ ತುಲೇರು అంటే ఏలర ఎడమ వస్తాను ನೈಟ್ ಭಾರಿ ಲಾಯ್ಕ್ ತೋಜುಂಡು ಡೇಟ್ ಇರ್ತಲ್ಲ ನೈಟ್ ತಾಜ್ ಹೋಟೆಲ್ ಪೂರ ಭಾರಿ ಲಾಯ್ಕ್ ತೋಜುಂಡು ಮುಲ್ಪಂಜಿ ಸ್ವಾಮಿ ವಿವೇಕಾನಂದರ್ನ ಸ್ಟ್ಯಾಚ್ಯೂ ಉಂಡು ಎಲ್ಲ ಭಾರಿ ಲಾಯ್ಕ್ ಉಂಡು ಮುಲ್ಪರ್ದ ರಡ್ಡ ಲೈಟ್ ತೋಜುಂಡು ಅವು ಲೈಟ್ ಮೆತ್ತ ಮಿತ್ತು ಬೂರು ಕಲರ್ ಚೇಂಜ್ ಆಪುಂಡಲ್ಲಿ ಒಂಜಿ ಗ್ರೂಪ್ ಫೋಟೋಗೆ ಇದ 5 ನಿಮಿಷದ ಫೋಟೋ ಏನೇ ತುಲೆ ಎಂಕಲ್ಲ ಫ್ಯಾಮಿಲಿ ಫೋಟೋ 5 ನಿಮಿಷ ಪ್ರಿಂಟ್ ಐದಿನ ಮರೈನ್ ಡ್ರೈವ್ ಹೋದ್ ಬಂದು ಕೆಲವರು ಮೂಲೆ ಕುಲ್ದೇರು ಸಾಕಾದ ಕುಲ್ದಿನ್ ಮಾತಾ ಸಾಕಾದ ಕುಲ್ದೀನ್ ಇನ್ನೇ ರಡ್ ವನಸ್ ಜಾಸ್ತಿ ಊರ ನಾನು ಮತ್ತೆ ಮುಲ್ಪರ್ದು ಮರೈನ್ ಡ್ರೈವ್ ಪೋಪ ಅಲ್ತ ಬಕ್ಕ ಎಂಕಲ್ನ ಒಂಜಿ ಅಕ್ಕನ ಇಲ್ಲಡು ವನಸೆಲ್ಲ ಇದೆ ಅಡೆ ಪೋದು ರಡ್ ವನಸ್ಲ ಮಲ್ಪೋ ಮುಲ್ಪಡ್ದು ಪಿದಾಡ್ನಿ ನನ್ನ ಮರೈನ್ ಡ್ರೈವ್ ಸಿಕ್ಕಾಗ ಮರೈನ್ ಡ್ರೈವ್ ಬತ್ತ ಕತ್ತಲೆ ದಾದ ತೋಜಿ ಉಂಗೊತ್ತೀಜಿ ಅಲ್ಪ ಒಬೇರಾಯ್ ಹೋಟೆಲ್ ಉಂಡುಗೆ ತೋಜುಚ್ಚಿ ಇದು ತೋಜುಂಡಲ್ಲ ಕೆರ್ಮಲ್ ಬೀಚ್ ಇಡಿಂಚ ನಾವು ಅನಪುರ ರೆಸಾರ್ಟ್ ಪುರ ನಾವು ಈರೇ ಪನ್ಲೆ ತಕ್ಕ ನಾಯಿ ಮಾಡಿ ಹೆಂಚಿನೇ ಪನ್ನೆ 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 ಸಾಕಂಟಿ ದಾದೆ ಪನ್ನೆ ಒಡೆ ವೈದಿ ಪನ್ನೆ ಅತೀರ್ ಪನ್ನೆ ಒಡೆ ವೈದಿ ನರಿಯ ಪನ್ನೆ ಒಂದು ನರಿಮನ್ ಪಾಯಿಂಟ್ ನೆಕ್ಕೆ ಅಂತೀನಿ ಮರೀನ್ ಡ್ರೈವ್ ಬನ್ನಿ ಐತೆ ಮರೀನ್ ಡ್ರೈವ್ ಬನ್ನಿ ಪನ್ನೆ ಸಾಕ ಬನ್ನಿ ಮರೀನ್ ಡ್ರೈವ್ ಬೈ ನಿಂಗೆ ತೂವರ ಮುಂತ ಪೊಲೀಸ್ ನಕಲಿಗೆ ಬರೋ ಗಾಡಿಲ ಬರ್ತಾ ಇರ್ತಲ್ಲ ಹಲೋ 123 ಬಸ್ ನಾನಾ ವಿಡಿಯೋ ಕಾಲ್ ಮಾಡ್ಕೊಡ ಪೂರುಲ್ಲ ಹಲೋ ಎಂಕಲ್ನ ದುಬೈದ ಸೇಟ್ ಕಾಲ್ ಮಾಡಿದೆ ವಿಡಿಯೋ ಶೂಟಿಂಗ್ ಆಗೋದು ನಿಂದಲ್ಲ ರಾಣಿತನ
ದುಬೈ ಸೀಟ್ Dubai seat. One that. ಓಲ್ಲ ಪೊನ್ನೆತ್ತಂಡ ಬನ್ನಿ ನಮ್ಮ ಬಾರಿ ಮಂಡೆ ವೆಚ್ಚ ಇಡಲೇರು ಮದ್ಮೆ ಆವಡು ಅಂದಾಗ ಮರ್ಮಲ್ ವಂಚಿನ ಮರ್ಮಲ್ ಬೋರ್ಡ್ ಬನ್ನಿರಿ ಎಂಟೆಂಟೆ ಪೊನ್ನಲ್ ಆಡ್ಕೊಂಡು ಪಕ್ಕ ಊರ ತಿರ್ಗದಿತ್ತೆ ಅರುಣಕ್ಕನ ಇಲ್ಲ ಬತ್ತ ತಮ್ಮನದ ಮನಸ್ ಸಕ್ಕಂಟಿಗೆ ತಮ್ಮನ ಉಂಡಿನಿ ಅಂದ್ ಓಲೋಲ್ ತಿರ್ಗದು ಕಡೆಗೆಲ್ಲ ತಿಕ್ಕಂಡು ಇಲ್ಲ ನನ್ನ ಮನಸ್ಪುರ ಮಲ್ತದ ಮನಸ್ಪುರ ಮಲ್ಪಗ ದಾದಪುರ ಉಂಡು ತೂವಡು ಸಾಕಂಟಿಗೆ ತಮ್ಮನ ಸ್ಪೆಷಲ್ ಅಂದ್ ಅರುಣಕ್ಕ ಒಂಜಿ ಥ್ಯಾಂಕ್ಸ್ ಲೆತ್ತದು ವನಸ್ ಮಲ್ಪಾಯರ್ ಅಂದು ಇತ್ತೆ ವಿರಾರ್ ಸ್ಟೇಷನ್ ಬರ್ತೀನಿ ನಾನು ಇಲ್ಲಾಗ ಹೋಗ್ತೀನಿ ಇನ್ನಿತ ವೀಡಿಯೋ ಇಡೆಗೆ ಹೆಣ್ಣು ಮಲ್ಪ ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕಾಗ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಲ್ಲದ ವೀಡಿಯೋ ತಿಕ್ಕಾಗ ಅದ ಮುಟ್ಟ ಬಾಯ್ ಬಾಯ್